ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 30/9/22. ಪ್ರಾತಃ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಈ ಸಮಯಡು ಮಾತೆರ್ನಲ ಅದೃಷ್ಟ ಹಾಳಾತುಂಡು. ದೇಪಂಡ ಮಾತೆರ್ಲ ಪತಿತಾದುಲ್ಲೆರು ಪಂಡ ಮಾತೆರ್ಲ ಇನಿ ವಿಕರ್ಮನು ಮಲ್ತಿನಕುಲೇ ಆದುಲ್ಲೆರು. ಅಂಚಾದು ಪನಗ ಉಂದೆರ್ದು ಎಂಚ ಮುಕ್ತಾಪುಣಿ ಬಂದು ವಾ ಜನಕುಲೆಗ್ಲ ಗೊತ್ತುಜ್ಜಿ. ನಿಕುಳಿತ್ತೆ ಶ್ರೀಮತದ ಅನುಸಾರ ಮಾತೆರ್ನಲ ಅದೃಷ್ಟನು ಜಾಗೃತ ಮಲ್ತೊಂದುಲ್ಲರು ಪಂಡ ಬಾಬಾ ಎಂಚ ಪನ್ಪೆರು ಅಂಚೆನೆ ನಡಪುನ ಮೂಲಕ ನಮ್ಮ ಅದೃಷ್ಟನು ರೂಪಿಸರಾಪುನು. ಅಂಚೆನೆ ಮಾತೆರ್ನ ಅದೃಷ್ಟನ್ಲ ನಮ್ಮ ಜಾಗೃತ ಮಲ್ತೊಂದುಲ್ಲ. ಪಾವನಾಪನ ಯುಕ್ತಿನ ತೆರಿಪದು ಕೊರೊಂದುಲ್ಲ. ಪಂಡ ಇನಿ ಪಾವನ ಹಾವಂದಿನ ಹೊರತು ಈ ಅದೃಷ್ಟವನ್ನು ರೂಪಿಸರಾಪುಜಿ. ಇಚ್ಚಿಂದ ಪಾವನ ಆವಂದೆತ್ತುಂಡ ಈ ಪತಿತ ಪ್ರಪಂಚಡು ನಲ್ಲ ಕಷ್ಟನು ಹಿಂಸೆನು ಅನುಭವಿಸೋಡಾಪುನು. ಉಪ್ಪುನಿದನ ಒಂತೆ ಸಮಯ, ಆ ಒಂತೆ ಸಮಯಡು ಏತು ಸಾಧ್ಯ ಆತು ನಮ ಬಾಬನ ಜೊತೆಟ್ ಬಾಬನ ಶ್ರೀಮತದ ಅನುಸಾರ ಅದು ನಡತೊಂದುಪ್ಪೊಡು. ಅಪಗ ಪಾವನೆಯರೆ ಸಾಧ್ಯ. ಪ್ರಶ್ನೆ: ಮಾತೆರ್ದಲ ಕೆಟ್ಟ ನಡತೆ ಒವ್ವಾದುಂಡು? ಒಯ್ದು ಮಸ್ತ್ ನಷ್ಟ ಆಪುಂಡು ಪನ್ಪೆರು ಬಾಬಾ. ಬಾಬಾ ಪನ್ಪೆರು ಮಾತೆರ್ದಲ ಕೆಟ್ಟ ನಡತೆ ಪಂಡ ಮಾತಾ ದುಲ ಹಾಳಾಯಿನ ಒಂಜಿ ನಡತೆ ಉಪ್ಪುನು ಮನುಷ್ಯರಡ. ಅವು ಒವ್ವಾದುಂಡು? ಐರ್ದ್ ಮಾತ ನಷ್ಟ ಒಂದು ಪೋಪುಂಡು ಪನ್ಪೆರು. ಐಕ್ ಉತ್ತರ ಪನ್ಪೆರು ಬಾಬಾ, ಒರಿ ನನೊರ್ಯಗ್ ಕಲ್ಲು ದಕ್ಕುನಿ ಪಂಡ ಒರಿ ನನೊರ್ಯಗ್ ಕಲ್ಲು ದಕ್ಕುನಿ ಪಂಡ ಆ ಕಠಿಣವಾಯಿನ ಪಾತೆರನು ಪಾತೆರ ನಿಂತುಲೆ. ಪ್ರಪಂಚೊಡು ವಾ ಮನುಷ್ಯಲ ಒಂಜಿ ಪ್ರೀತಿಡು ಪಾತೆರ್ನಿ ಕಡಿಮೆ, ಮನಸ್ಸುಡ ಪ್ರೀತಿ ಪನ್ಪುನ ಇಚ್ಛೆ. ಐರ್ದವರ ಒರಿ ನನೊರ್ಯಗ್ ಕಠಿಣವಾದ ಪಾತೆರ್ನಿ ಪಾತೆರ್ದಕಲ್ನ ಮನಸ್ಸನ್ನು ಕೂಡ ಗಾಯ ಮಲ್ಪೆರು, ಮನಸ್ಸಿಗೆ ಬೇನೆ ಮಲ್ಪನ, ದುಃಖ ಮಲ್ಪನ. ಇಂದು ಪೂರ ಈ ಪ್ರಪಂಚಡು ಮನುಷ್ಯರ್ನ ಮೂಲಕ ನಡತೊಂದುಂಡು. ಮಾ ಇಂದುವೇ ಆದುಂಡು ಮಾತೆರ್ದಲ ಕೆಟ್ಟ ನಡತೆ. ಇಂದೆರ್ದು ಮಸ್ತ್ ನಷ್ಟ ಆಪುಂಡು. ಆಯಗ್ ನಮ ಗಾಯಲ ಮಲ್ಪ, ಮನಸ್ಸಿಗೆ ಬೇನೆಲ ಮಲ್ಪ. ಅಂಚೆನೆ ಐಟ್ ಉಪ್ಪುನ ಆ ನೆಗೆಟಿವ್ ಆಯ್ಡ ಆಯ್ ಕೊರ್ಪುನಂಚಿನ ಆ ದುಃಖರ್ದವರ ನಂಕ್ ಪಾಪಾದು ಪೋಪುಂಡು. ನಿಕುಲು ಜೋಕುಲು ಇತ್ತೆ ರೂಪ ಬಸಂತ ಅವಡಾಪುಂಡು. ಬಾಬಾ ಪನ್ಪೆರು ನಿಕುಲು ರೂಪ ಬಸಂತ ಪಂಡ ನಿಕುಲು ಜ್ಞಾನದ ಬರ್ಸನು ಸುರಿಸುನಕುಲು, ಪ್ರತಿಯೊರಿಯಗ್ಲ ಜ್ಞಾನನು ಕೊರ್ಪುನಕುಲು, ಮಾತೆರೆಲ್ಲ ದುಃಖೊಡ್ದು ಕಷ್ಟೊಡ್ದು ಮುಕ್ತ ಮಲ್ಪುನಕುಲು. ಐಕ್ ರೂಪ ಬಸಂತ ಪನ್ಪೆರು. ಎಡ್ಡೆ ಮಾನವೀಯತೆಯನ್ನು ಧಾರಣೆ ಮಲ್ಪಡಾಪುಂಡು. ನಮಡ ಎಡ್ಡೆ ಮಾನವೀಯತೆ, ಮಾನವೀಯತೆ ಪಂಡ ಎಡ್ಡೆ ಗುಣಕುಲು ಅವು ಏರಡ ತಿಕ್ಕುನಿ? ಬಾಬಡ ಮಾತ್ರ ತಿಕ್ಕುನಿ. ಅಪಗ ನಮ್ಮ ಬಾಬನ ಏತ್ ನೆನಪು ಮಲ್ಪ, ಏತ್ ಶ್ರೀಮತ ಅನುಸಾರ ನಡಪುವ, ಆತ್ ಬಾಬಾರ್ದು ನಂಗೆ ಎಡ್ಡೆ ಗುಣಕುಲು ಧಾರಣೆ ಆವೊಂದು ಪೋಪುಂಡು. ನಿಕಲ್ನ ಬಾಯಿರ್ದ್ ಸದಾ ಅವಿನಾಶಿ ಜ್ಞಾನರತ್ನೊಲೇ ಬರೊಡು. ಪಂಡ ನಮ್ಮ ಬಾಯಿರ್ದ್ ಬರ್ಪುನಂಚಿನ ಶಬ್ದಲು ಏರೇನ ವಿಷಯತ್ತು ಬಾಬಾ ಇಂಚಿನ ಪಂತೆರು ಐತ ಅವೇ ನಮ್ಮ ಬಾಯಿರ್ದ್ ಬರೊಂದುಪ್ಪೊಡು. ಏರಾಂಡಲ ತಿಕ್ಕೆರಡಲ ನಮ್ಮ ನಮ್ಮ ಬಾಯಿಡ್ ಇಂಚಿನ ಬರೊಡು, ಆ ಶಬ್ದಲೇ ಬರೊಡು, ಬಾಬಾ ಪಂತಿನ ಶಬ್ದಲೇ ಬರಡಾಪುಂಡು. ಆತ್ಮನು ಸಹ ನೆನೆಪುರ್ದು ರೂಪ ರೂಪವಂತರಾದ ಮಲ್ಪೊಡಾಪುಂಡು. ಪಂಡ ಈ ಆತ್ಮ ಇತ್ತೆ ದಾದಾದುಂಡು ಪಂಡ ಪತಿತ ಆದುಂಡು. ಈ ಪತಿತ ಆತ್ಮನ್ ಸಹತ ಬಾಬನ ನೆನಪುಡು ಜ್ಞಾನದ ಶೃಂಗಾರ ಮಲ್ಪೊಡು. ಬಾಬಾ ಕೊರ್ಪುನಂಚಿನ ಈ ಜ್ಞಾನನು ಆತ್ಮಡು ಧಾರಣೆ ಮಲ್ಪೊಡು. ಅಪಗ ರೂಪ ಆಪುಂಡು. ರೂಪ ಪಂಡ ಬುಲ್ಪು ಆಪುಂಡು. ಪಂಡ ಈ ಪಂಚ ವಿಕಾರೊಡ್ದು ಮುಕ್ತ ಆಪುಂಡು. ಅವುಲ ಐಕ್ ರೂಪವಂತರಾದ ಮಲ್ಪೊಡು ಪಂದ್. ಇನಿತುಲೆ ಮನುಷ್ಯರು ಶರೀರದ ಆ ಮೋನೆ ಪೊರ್ಲುಗೋಸ್ಕರ ಅತ್ತಂಡ ಶರೀರ ಪೊರ್ಲುಗೋಸ್ಕರ ಏತೋ ಖರ್ಚು ಮಲ್ತುದು ಮೇಕಪ್ ಮಲ್ಪುವೆರು. ಆಂಡ ಮೂಲು ಈ ಖರ್ಚು ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಮೂಲು ಖರ್ಚು ಮಲ್ಪೊಡಾಯಿನಿ ಮನಸ್ಸನ್ನು ಮಾತ್ರ. ಒಂಜಿ ಗಳಿಗೆ ಒಂಜೇ ಒಂಜಿ ಗಳಿಗೆ ಬಾಬನ ಆ ಸ್ಮೃತಿಟ್ ಇತ್ತುಂಡಲ ಆತ್ಮ ಪೊರ್ಲಾಪುಂಡು, ಆತ್ಮ ಪವಿತ್ರ ಆಪುಂಡು. ಅಪಗ ಪ್ರತಿ ದಿನಲ ಆ ಬಾಬನ ಸ್ಮೃತಿ ಉಪ್ಪುನಗ ಆತ್ಮಡು ಅಂಟಿನ ಪಾಪ ಭಸ್ಮ ಆವೊಂದು ಪೋಪುಂಡು. ಜ್ಞಾನದ ಶೃಂಗಾರ ಆಪುಂಡು, ಜ್ಞಾನ ಧಾರಣೆ ಆಪುಂಡು. ಶೃಂಗಾರ ಪಂಡ ಧಾರಣೆ. ಆ ಧಾರಣೆಯನ ಜ್ಞಾನನು ನನೊರೆಗ್ಲ ದಾದ ಆಲ್ಪುಂಡು ಆತ್ಮ ಕೊರೊಂದುಪ್ಪುಂಡು. ನಿಕುಲ್ಲ ಈ ಶೃಂಗಾರನು ಮಲ್ಪುಲೆ, ನಿಕುಲ್ಲ ಈ ಪೊರ್ಲುನು ಮಲ್ಪುಲೆ ಪಂಡದ ಆತ್ಮ ನನೊರೆಗ್ಲ ಪಣೊಂದುಪ್ಪುಂಡು. ಬೊಕ್ಕ ಬಾಬಾ ವಾ ಜ್ಞಾನನು ಕೊರ್ಪೆರು ಐನ್ ದಾನ ಮಲ್ಪೊಡು. ಪಂಡ ಬಾಬಾ ಕೊರ್ನ ಜ್ಞಾನ ನಮ್ಮ ದೆತಿಯರತ್. ಇನ್ನಿತುಲೆ ಒಂಜಿ ದೇವಸ್ಥಾನ ಕೊಂಡ ಪ್ರಸಾದ ಕನಪೆರ್ಬೋದು. ಪ್ರಸಾದಂದಾದ ಅಲ್ಪೇರು ದೇವೆರ್ನ ಪ್ರಸಾದ ಪಂದ್ ಮಾತೆರೆಗ್ಲ ಪಟ್ಟುವೆರ್ ಐನ್ ಇಲ್ಲದೊಲೈ ದೀಪುಜೆರ್ ಬತ್ತಿನಕ್ಲೆಗ್ ಪೋಯಿನಕ್ಲೆಗ್ ಇಲ್ಲದ ಸುತ್ತಮುತ್ತಲದಕ್ಲೆಗ್ ಮಾತೆರೆಗ್ಲ ಪಟ್ಟುವೆರ್. ಅಪಗ ಪ್ರಸಾದಗ್ ಆತ್ ಮಹತ್ವ ಉಂಡು. ಅಂಚನೆ ಮೂಲು ಕೊರ್ಪುನ ಭಾವನ ಒಂಜೊಂಜಿ ಜ್ಞಾನಗುಲ ಅಮೂಲ್ಯವಾಯಿನ ಮಹತ್ವ ಉಂಡು. ಇಂದು ಅಮೂಲ್ಯವಾಯಿನ ರತ್ನ ಆದುಂಡು. ಅಂಚಾದ್ ಪನಗ ಈ ಕೊರ್ನಂಚಿನ ಜ್ಞಾನನು ಮಾತೆರೆಗ್ಲ ಈ ಪ್ರಸಾದ ಪನ್ಪುನ ರೂಪೊಡು ದಾನ ಮಲ್ಪುಲೆ. ನಿಕುಲು ಮಾತಾ ಜ್ಞಾನನು ಪನೊಡುಂದಾಲ ಇಜ್ಜಿ. ಆ ಶಬ್ದ ಜ್ಞಾನಯುಕ್ತ ಆದಿತ್ತುಂಡ ಯಾವು. ಏರೇರೆನ್ ನಿಂದನೆ ಮಲ್ಪುನ ಮನಸ್ಸುಗು ಬೇನೆ ಮಲ್ಪುನ ಆ ಪಾತೆರ ಇಜ್ಜಂದೆ ನನೊರೆಗ್ ಅರ್ಥ ಮಲ್ಪುನಂಚಿನ ಆ ಜ್ಞಾನ ತಿಕ್ಕಂಡ ಯಾವು. ಮಸ್ತ್ ಮಧುರ ಪಾತೆರನು ಪಾತೆರಡಾಪುಂಡು. ಮಾತೆರಡಲ ಪ್ರೀತಿಯುಕ್ತ ಆದ್ ಪಾತೆರಡಾಪುಂಡು. ಇನಿ ಏರೆಡಲ ಪ್ರೀತಿ ಪನ್ಪುನ ಇಜ್ಜಿ, ಸ್ನೇಹ ಪನ್ಪುನ ಇಜ್ಜಿ, ಪ್ರೀತಿ ಪನ್ಪುನತ ಅರ್ಥನೇ ಗೊತ್ತಿಜ್ಜಿ. ಅಂಚಾದ್ ಪನಗ ಇನಿ ಬಾಬಾ ಕಲ್ಪದ್ ಕೊರ್ತಿನ ಆ ಪ್ರೀತಿ ಎಂಚಿನುಂಡು ಐನ್ ಮಾತೆರೆಗ್ಲ ಕೊರಡಾಪುಂಡು. ಮಾತೆರಡಲ ಪ್ರೀತಿನ ಮಲ್ಪೊಡು ಪಾತೆರೊಡು. ಕಠಿಣ ಪಾತೆರನು ಏರು ಪಾತೆರರು ಅಕ್ಲೆರ್ದ್ ದೂರ ಉಪ್ಪಡಾಪುಂಡು. ಏರು ಕಠಿಣವಾದ ಪಾತೆರಡ್ತೊಲೆ ಅಕ್ಲ್ನೊಟ್ಟಿಗೆ ಏಪಲ ಉಪ್ಪೆರೆ ಬಲ್ಲಿ, ಅಕ್ಲೆರ್ದ್ ದೂರ ಉಪ್ಪೊಡು. ಏಪ ಅಕ್ಲ್ನೊಟ್ಟಿಗೆ ಉಪ್ಪರ ಅಕಲ್ನ ಸಂಘದಂತೆ ನಮ ಆದು ಪೋಪ. ಬಾಬನ ಬಾಬರ್ದು ದೂರ ಆದು ಪೋಪ. ಐಕ್ ದಾದ ಮಲ್ಪೊಡು, ಏರ್ನ ಪಾತೆರನ್ಲ ಕೇನೊಚ್ಚಿ ಬೊಡ್ಚಾಂದಿನ ಶಬ್ದನು ಉಪ್ಪುಂಡು. ಒಂಜಿ ಕೆಲವೆರ್ ನಮ್ಮೊಟ್ಟಿಗೆ ಸಂಬಂಧ ಸಂಪರ್ಕಡ್ ಬರ್ಪೆರಂದ್ ಪತ್ತಗ ಏತೋ ಜನ ನಮ್ಮ ಸಂಬಂಧ ಸಂಪರ್ಕಡ್ ಬರ್ಪೆರ್. ಅಕಲ್ಡ ಮಾತಾ ಪಾತೆರಲ ಒಂಜೆ ಲೆಕ್ಕ ಉಪ್ಪುಜಿ. ಬೇತೆ ಬೇತೆ ನಮೂನೆದ ಆತ್ಮಲು ನಮ್ಮ ಜೊತೆಟ್ ಬರ್ಪೆರ್. ಅಪಗ ಅಕಲ್ನ ಒಟ್ಟಿಗೆ ಕೆಲವೊಂದು ಸಾರಿ ಉಪ್ಪೊಡಾಪುಂಡು. ಎಂಚ ಉಪ್ಪೊಡು ಪಂಡ ಅಕುಲು ಸಂಬಂಧಿಕರು ಉಪ್ಪೆರ್ ಅತ್ತ್ ನಮ್ಮ ಫ್ರೆಂಡ್ಸ್ನಕುಲು ಉಪ್ಪೆರ್. ಅಕಲ್ನ ಆ ಬಾಯಿಡ್ ಬರ್ಪುನಂಚಿನ ಶಬ್ದ ಅಪಶಬ್ದ ಆದುಪ್ಪುಂಡು. ಅಪಗ ಅಕ್ಲೆಗ್ ಯುಕ್ತಿಯುಕ್ತ ಆದ್ ಆ ಪಾತೆರನು ಮರಪುಲೆಕ ನಮ ಅಕಲ್ನ ಎದುರುಡು ಉಂತುದು ಪಾತೆರೊಡಾಪುಂಡು. ಅತ್ತ್ ಪಂದಿತ್ತುಂಡ ಅಕಲ್ಡ ಆ ಶಬ್ದನ್ ಯಾನ್ ಕೇನುಜಿ ಪನ್ಪುನ ಆ ಶಬ್ದನ್ ಅಕಲ್ಡ ಪನೊಡಾಪುಂಡು. ಅವುಲ ಅತ್ತ್ ಪಂದಿತ್ತುಂಡ ಅನಿವಾರ್ಯ ಸಂದರ್ಭ ಅಂದಿತ್ತುಂಡ ಅಲ್ಪ ಉಂತೊಂದು ಬಾಬನ್ ನೆನಪು ಮಲ್ತೊಂದಿತ್ತುಂಡ ಅಕಲ್ನ ಒವ್ವೇ ಶಬ್ದನು ಕೆಬಿಕ್ ಬೂರಂದಿ ಲೆಕ್ಕ ನಮ ಜಾಗ್ರತೆ ಮಲ್ಪೊಡಾಪುಂಡು. ಬಾಬಾ ಧಾರಣೆಗಾದ್ ಮುಖ್ಯ ಸಾರ ಪನ್ಪೆರ್. ಒಂಜಿ ನಿಂದನೆ ಮಲ್ಪುನಕಲ್ನ ಸಂಗೊನು ಏಪಲ ಮಲ್ಪೊಚ್ಚಿ. ಏರೇರೇ ನಿಂದನೆ ಕೆಲವರೆಗ್ ಒಂಜಿ ಅಭ್ಯಾಸ ಉಪ್ಪುಂಡು ದಾದ ಪಂಡ ಏರೇರ್ನ ಇಲ್ಲಲ್ದ ಸಂಗತಿಲೆನ್ ಓಲೋಲು ಬತ್ತುದು ಪನ್ಪುನ ಅತ್ತಂಡ ಏರೇರೆನ ದೂರುನಿ ಅಯ ಅಂಚ ಇಂಚ ಪಂದ್ ಸ್ವಂತನಕುಲು ವಿಚಾರ ಮಲ್ಪುಜೆರ್. ಸ್ವಂತ ಯಾನ್ ಎಂಚ ಉಪ್ಪೊಡು ಪಂದ್ ಅಕುಲು ಗಮನಿಸುಜೆರ್. ಆಂಡ ಅಂಚಿನಕಲ್ನ ಸಂಗೊರ್ದು ದೂರ ಉಪ್ಪೊಡು, ಸಂಘ ಮಲ್ಪೆರೆ ಬಲ್ಲಿ ಪನ್ಪೆರ್. ನಮಲ ನನೊರಿಯನ ನಿಂದನೆ ಮಲ್ಪೆರೆ ಅಲ್ಲಿ ಆಯೆ ಪಂಡೆ ಪಂಡುದು ಐಕ್ ನಮ ಸೇರ್ಸದ್ ಒಂಜಿ ನಾಲ್ ಸೇರ್ಸದ್ ಪನ್ಪುನಿ ಅತ್ತ್. ಅಪಗ ನಮ ದಾದ ಮಲ್ಪೊಡು ಅಕ್ಲೆರ್ದ್ ದೂರ ಉಪ್ಪೊಡು, ಆ ಸಂಘನು ಮಲ್ಪೆರ್ನೆ ಬಲ್ಲಿ. ಅಂಚಾಂದ್ ಕೇಂಡ್ರೆಲ ಬಲ್ಲಿ. ಅಕುಲು ಎಂಚಿನ ಪಂಡೆರ್ಂಡಲ ಒಂಜಿ ಕೇಂಡ್ರೆ ಬಲ್ಲಿ ಅತ್ತಂಡ ಅಕ್ಲೆರ್ದ್ ದೂರ ಉಪ್ಪೊಡು. ಅತ್ತಂಡ ಅಲ್ಪ ಬಾಬನ್ ನೆನಪು ಮಲ್ತುದು ಉಂತೊಂಡ ಓಲು ಕೆಬಿಕ್ ಬೂರಂದಿ ಲೆಕ್ಕ ನಮ ಗಮನಿಸಂಡ. ಬುದ್ಧಿನ ಪವಿತ್ರವಾದ ಮಲ್ಪೆರೆಗೋಸ್ಕರ ಬಾಯಿಡ್ದು ಜ್ಞಾನರತ್ನನು ದಾನ ದಾನ ಮಲ್ಪೊಡಾಪುಂಡು. ಪಂಡ ಮೂಲು ಬುದ್ಧಿ ಮಸ್ತ್ ಪವಿತ್ರವಾದ ಉಪ್ಪೊಡಾಪುಂಡು. ಇತ್ ವರ್ಷೊಡು ನಮ್ಮ ಪತಿತಾದೇ ಜನ್ಮ ಪಡೆತ, ಪತಿತಾದೇ ಜೀವನ ಮಲ್ತೊಂತ. ಆಂಡ ಇನಿ ಬಾಬನ ಜೊತೆಟ್ ನಮ ಪವಿತ್ರವಾಯಿನ ಜೀವನ ಮಲ್ಪೊಡಾಪುಂಡು. ಪವಿತ್ರವಾದ ಏತ್ ಉಪ್ಪರು ಆತ್ ನಿಕ್ಲೆಗ್ ಖುಷಿತ್ತ ನಶೆ ಜಾಸ್ತಿ ಆವೊಂದು ಪೋಪುಂಡು ಹೊರತು ಕಡಿಮೆ ಪನ್ಪುನ ಮೂಲ ಇಜ್ಜಿ. ಐಕ್ ಬುದ್ಧಿನ ಪವಿತ್ರ ಮಲ್ಪೆರೆಗೋಸ್ಕರ ನಮ್ಮ ಬಾಯಿಡ್ದು ಆ ಜ್ಞಾನರತ್ನಲೇ ಬರೊಡಾಪುಂಡು. ಬೇತೆ ಕಳ್ಳುದ ಲೆಕ್ಕಂತಿನ ಪಾತೆರ ಬರೆ ಬಲ್ಲಿ. ಬಾಬನ ಬಾಲಾಯಿ ಬೊಕ್ಕ ಒವ್ವೇ ಸಂದರ್ಭಡು ಏರ್ನ ಮನಸ್ಸುಗಳ ಬೇನೆ ದುಃಖನು ಕೊರಚಿ ಮಸ್ತ್ ಪಾಪ ಆಪುಂಡು. ಐರ್ದವರ ಏಪಲ ಬೇನೆ ಮಲ್ಪೊಚ್ಚೇರೆಗ್ಲ. ರಡ್ಡ್ ಜ್ಞಾನದ ಮೆಟೀರಿಯಲ್ರ್ದ್ ಮನುಷ್ಯರೆನ್ ದೇವತಾ ಮುಳ್ಳುನು ಪೂವಾದ್ ಮಲ್ಪುನ ಸೇವೆ ಮಲ್ಪೊಡಾಪುಂಡು. ಜ್ಞಾನ ಪನ್ಪುನ ಒಂಜಿ ವಸ್ತು ಒಂಜಿ ಮೆಟೀರಿಯಲ್ರ್ದ್ ಮನುಷ್ಯರೆನ್ ದೇವತೆ ಮಲ್ಪುಲೆ ಪಂಡ ಈ ಜ್ಞಾನದ ಮೂಲಕ ಮಾತ್ರ ದೇವತೆ ಆಪುಂಡು ಹೊರತು ಬೇತೆ ವಾ ಜ್ಞಾನದ ಮೂಲಕಲ ದೇವತೆ ಸಾಧ್ಯ ಇಜ್ಜಿ. ಇನಿ ಬಾಬಾ ಕೊರ್ಪುನಂಚಿನ ಜ್ಞಾನನೇ ಆದುಂಡು ದೇವತೆಯರಿಗೋಸ್ಕರ. ಈ ಕಷ್ಟ ಪ್ರಪಂಚದ ಸುಖ ಪ್ರಪಂಚಕ್ಕೂ ಪೋಯೆರೆಗೋಸ್ಕರ, ಜೀವನನು ಸ್ವರ್ಗ ಮಲ್ಪೆರೆಗೋಸ್ಕರ ಕೊರ್ಪುನ ಜ್ಞಾನ ಆದುಂಡು. ಮಾತೆರ್ಲ ದುಃಖ ಅಶಾಂತಿ ಕಷ್ಟಡುಲ್ಲೆರ್ ಅಂಚಿನಕ್ಲೆನ ಜೀವನನು ಪೂತ ಲೆಕ್ಕ ಮಲ್ಪುನಂಚಿನ ಮಾರ್ಗನು ಬಾಬಾ ತೆರಿಪದು ಕೊರ್ಪೆರ್. ಪಂಡ ಆ ಪೂತ ಲೆಕ್ಕ ಅಂತಿನ ಮಾರ್ಗನು ಬಾಬಾಗ ಮಾತ್ರ ಕೊರ್ರೆ ಸಾಧ್ಯ. ಆ ಬಾಬಾ ಕೊರ್ಪುನ ಜ್ಞಾನಡುಂಡು. ನಿಕಲ್ನ ಬೊಕ್ಕ ಮಾತೆರ್ನಲ ಕಲ್ಯಾಣ ಮಲ್ಪುನ ಕಾರ್ಯನೇ ಮಲ್ಪೊಡಾಪುಂಡು. ಫಸ್ಟಿಗೆ ನಮ್ಮ ಕಲ್ಯಾಣ ಮಲ್ಪೊಡು. ಸುರುಕು ಬೇತೆಕ್ಲೆನ್ ಸರಿ ಮಲ್ಪುನೆತ್ತು ಫಸ್ಟ್ಗ್ ಯಾನ್ ಸರಿಯಾವಡು ಐರ್ದೊಕ್ಕ ಬೇತೆರೆನ್ ಸರಿ ಮಲ್ಪೊಡು. ಅಪಂಡ ಯಾನ್ ಸರಿಯಾವಡಂಡ ಎಂಚೊಪ್ಪೊಡು ಬಾಬಾ ಪಂಡೇನ ಶ್ರೀಮತ ಬಾಬಾ ಎಂಚಿನ ಪನ್ಪೆರ್ ಪ್ರತಿದಿನಲ ಐತ ಪ್ರಕಾರ ಯಾನ್ ನಡತೊಂದುಪ್ಪೊಡು. ಅಂಚೆನೆ ಬೇತೆಕ್ಲೆಗ್ಲ ಐನ್ ಪನ್ರೆ ಆಪುಂಡು ಯಾನ್ ಸರಿ ಆಯ್ಪೆಟ್ಟಿಗೆ ನನೊರೆಗ್ ಐನ್ ಪನ್ರೆ ಆಪುಂಡು. ಐಕ್ ಬಾಬಾ ಪನ್ಪೆರ್ ನಿಕುಲ್ನ ಬೊಕ್ಕ ಮಾತೆರ್ನಲ ಕಲ್ಯಾಣ ಮಲ್ಪುನ ಕಾರ್ಯನೇ ಮಲ್ಪೊಡಾಪುಂಡು ವರದಾನ. ಪ್ರತ್ಯಕ್ಷತೆ ಬೊಕ್ಕ ಪ್ರತಿಜ್ಞೆದ ಬ್ಯಾಲೆನ್ಸ್ ಮುಖಾಂತರ ಮಾತೆರೆಗ್ಲ ಬಾಬನ ಬ್ಲೆಸ್ಸಿಂಗ್ ಪ್ರಾಪ್ತಿ ಮಲ್ಪುನಂಚಿನ ವಿಜಯ್ ರತ್ನ ಬಾಬಾ. ಪ್ರತ್ಯಕ್ಷತೆ ಬೊಕ್ಕ ಪ್ರತಿಜ್ಞೆ ಬಾಬನ ಪ್ರತ್ಯಕ್ಷ ಅವಡು ಬೊಕ್ಕ ಒಂಜಿ ಕಡೆಟ್ ಪ್ರತಿಜ್ಞೆ ಮಲ್ಪೊಡು. ಇಂದೆತ ಬ್ಯಾಲೆನ್ಸ್ದ ಮುಖಾಂತರ ಮಾತೆರೆಗ್ಲ ಬಾಬನ ಆಶೀರ್ವಾದ ಪ್ರಾಪ್ತಿ ಮಲ್ಪುನಂಚಿನ ವಿಜಯಿ ರತ್ನ ಭವ ಮಾತೆರ್ದಲ ಆಶೀರ್ವಾದ ಮಲ್ಪುನಂಚಿನ ವಿಜಯ ರತ್ನಾಲಯ ಪನ್ಪೆರ್. ಪ್ರತ್ಯಕ್ಷದ ಡಂಗುರ ಬಾರಿಸ ಬಾರಿಸವಡಾಪುಂಡು ಪಂಡ ಈ ಬಾಬಾ ಬೈದೇರು ಪನ್ಪುನ ಈ ಪ್ರತ್ಯಕ್ಷತೆನ್ ಪ್ರತಿ ಒಂಜಿ ಕಡೆಟ್ಲ ಪನೊಡಾಪುಂಡು. ದೃಢತ ಸಂಪನ್ನರಾದ ಪ್ರತಿಜ್ಞೆ ಮಲ್ಪುಲೆ. ನಮ ದೃಢವಾದ ಸಂಪನ್ನಾದುಪ್ಪೊಡು ಬಾಬಾ ಸತ್ಯ ಬಾಬಾ ಎನ್ನ ಜೊತೆಟುಲ್ಲೆರ್ ಬಾಬಾಡ್ದು ಎಂಕ್ ತಿಕ್ಕುನ ಜ್ಞಾನೊರ್ದು ಯಾನ್ ಪವಿತ್ರ ಆವೊಂದುಲ್ಲೆ ಬಾಬಾಡ್ದು ತಿಕ್ಕುನ ಜ್ಞಾನೊರ್ದು ಯಾನ್ ದಾದ ಪೊಸ ಪ್ರಪಂಚದ ಮಾಲೀಕ ಆವೊಂದುಲ್ಲೆ ಐರ್ದವರ ದಾದ ಮಲ್ಪೊಡು ಪ್ರತಿಜ್ಞೆ ಮಲ್ಪೊಡು. ಪ್ರತಿಜ್ಞೆ ಮಲ್ಪುನೆ ಪನ್ಪುನನೆ ಆದುಂಡು ಜೀವನದ ಮಿತ್ತ್ ಪಂದ್ಯ ಕಟ್ಟೊನಿ. ಪ್ರತಿಜ್ಞೆ ಪಂಡ.